ಸ್ಪೀಡ್ಗ್ ಪೋವೊಂದುಂಡು. ಒಂಜಿ ಕಾರ್ನರ್ ಸುರು ಮಂತೊಂದುಲ್ಲೆರ್. ತೂಲೆ, ಈ ಸೈಡ್ ಸುರು ಮಂತೊಂದುಲ್ಲ ಎಂಕುಲು. ತೂಲೆ, ಇತ್ತೆ ಈ ರೀತಿಡ್ದ್ ಒಂಜಿ ಸೈಡ್ದ್ ಮೈಪೆರ್ ಇತ್ತೆ. ತೂಲೆ, ಈ ರೀತಿಡ್ ಮೈತ್ದ್, ತೂಲೆ, ಉದೋಗ ಮೈಪೊಡು. ತೂಲೆ, ನನ ಆ ಒಂಜಿ ಪಟ್ಟಿ ಪ್ಲೇಟ್ ತೂಲೆ, ಈ ರೀತಿಡ್ ಲೆವೆಲ್ ಮಂತೊಂದು ಪೋಡು. ತೂಲೆ, ಈ ರೀತಿಡ್. एक बकेट कितना स्क्वायर फीट आएगा? 60 या वो कितना, 50 केजी का वो चाक कितना? ये वाला आर्डेक्स मेटेरियल है ना, 25 केजी का? 25 केजी का एक चाक में 60 स्क्वायर फीट हो रहा है ना?